ತಿಪಿಲೆಡ್ ಸಾರ ತಿಪಿಲೆಲ್ ಅರ್ಲಡೆ. ಉಡಲಡಿಕೆದ ಕತ್ತಲೆ ಮಾಜಾಡಿ ಆ ಗೇನ ಪನ್ಪುನ ಕತ್ತಲೆಡ್ ತೋರ್ತುದು ಗೇನದ ಬೊಲ್ಪುನು ಪರಡುನ ಚಿತ್ತಿನ ಪೊರ್ಲ ಬೊಲ್ಪು ಪರಡಡಿ. ತಾಲೀಮುದ ಗೊಬ್ಬು ನಿತ್ಯ ನಿರಂತರ ಆವಡೆ, ಸೂರ್ಯ ಚಂದ್ರ ರಿಪ್ಪನ ಮುಟ್ಟ ಅಯ್ಯಂದ ಒರಿಯಾಡು ಪನ್ಪುನ ಚಿತ್ತಿನ ಪೊರ್ಲ ಪ್ರಾರ್ಥನೆ. ಉಡಲ ಅಡಿಕೆಡೆ ದೇವರ ದೈವತೆ ಮಾತರಿಗಳ ಸಂದಾಯ ಮತ್ತೊಂದು ಸುರೂತ ನಂದನದ ಬೊಲ್ಪುನು ಅರ್ಲವನ ಚಿತ್ತಿನ ಚೊಣಕುಲು. ನಂದನದ ಬೊಲ್ಪುದ ಮುಖೇನವಾದ ತಾಲೀಮುದ ಗೊಬ್ಬು ಉದಿಪನಾರಿಗಳು ಸುರೂತ ಪ್ರದರ್ಶನವಾದ ವೀರ ಮಾರುತಿ ವ್ಯಾಯಾಮ ಶಾಲೆ ತರುಣ ಕಲಾವಂದದ ಕೂಟದಕ್ಲೆ ಸುರುತ್ತ ಪ್ರಥಮ ಪ್ರದರ್ಶನ ಮನೀದ ಬಂದುಕೊಂಡ್ರೆ. ಬಹುಶಃ ಅರ್ಧ ಗಂಟೆ ಒಬ್ಬರು ಬಂದ ಚಿತ್ರ ಅಂಗಲಾಪು ಅಗಲ ಇತ್ತಲ್ಲ ಕೊಟ್ಟು ನಮ್ಮ ಕಾಪುಜಿ. ವೀರಮಾರುತಿ ವ್ಯಾಯಾಮ ಶಾಲೆ ತರುಣ ಕಲಾವೃಂದ ಅಟ್ಟನೆ ಮಂತದ ಚಿತ್ತಿರ ಬರಿ ಪೆರ್ಮೆದ ಇತಿಹಾಸ ಸೃಷ್ಟಿಯಾಪುರ ಚಿತ್ತಿರ ತಾಲೀಮು ಗೊಬ್ಬದ ಪಂತದ ಸುರುತ ಇನಾಮು ಪಡೆಯಿನ ಚಿತ್ತಿರ ಕೂಟ ಸುರುತ ಇನಾಮು ಪಡೆಯಿನ ಚಿತ್ತಿರ ಕೂಟ ಶ್ರೀ ಜನತಾ ವ್ಯಾಯಾಮ ಶಾಲೆ ಅಂಬಾಗಿಲು. ಪ್ರಾಯೋಜಕರು ಅಫೆಕ್ಟ್ ಕನ್ಸಲ್ಟೆನ್ಸಿ ಅಗ್ಲಿತ್ತುಂಡ ವೇದಿಕೆ ಮಿತವಾಗಿ ಬರಲು ಮಾರ್ಗ ವಿನಯ ಮತ್ತು ಅಫೆಕ್ಟ್ ಕನ್ಸಲ್ಟೆನ್ಸಿದ ಮಾತ ತೀರ್ನ.